ಬ್ಲಾಗ್ ಮಾಡ್ದಲ್ಲೇ ಪನ್ನಾಗ ಲೆತ್ತೊಂದಿಲ್ಲೇರು ಲೈಫ್ ಬೋರ್ಡ್ನಲ್ಲಿ ಎಪ್ಪೇರು ಬೊಕ್ಕಡೆಗೆ ಟೊಪ್ಪಿ ಆಲ್ರೆಡಿ ತಗೊಂಡು ಟೊಪ್ಪಿದ್ದೀವಿ ಲೈಕ್ ಸೊ ಈತ ಮಾತ ಫುಡ್ ಖಾಲಿ ಮಾತ್ರ ತೀರ್ನ ಅಭಿಪ್ರಾಯ ಮೇಲೆ ತುಳುವೇರೆ ಒನ್ಸ್ ಅಗೇನ್ ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಅಂಡ್ ಮಿಸ್ಸಸ್ ಎಸ್ ಸೊ ಇನ್ನೆಂಕುಲು ಬೈದ ದಾದ ಓಡೆ ಬನ್ನಾಗ ನಿಕ್ಲು ಇದ ಮುಟ್ಟೆ ಎಂಕುಲು ಡೇ ಟೈಮ್ ದ ಮಾತ್ರ ಶೋ ಮಾಡ್ತದಂತ ಸೊ ದುಬೈಡ್ ನೈಟ್ ಟೈಮ್ ಎಂಚೊಂಡು ಅತ್ತನ ನೈಟ್ ಸ್ಟ್ರೀಟ್ ಮಾರ್ಕೆಟ್ ಎಂಚೊಂಡು ಬಂದಿಗೆ ತೋಜಾಣ ಸೊ ಇನ್ನು ಎಂಕುಲು ಅಡೆ ಬೈದ ಇನ್ನೊಂದು ಲೊಕೇಶನ್ ಬೈದ ಎಸ್ ಎಕ್ಸಾಕ್ಟ್ಲಿ ಸೊ ವಿಷಯನ ಬಂದಾಗ ಒಂದು ಲೊಕೇಶನ್ ದುಬೈ ನಕ್ಲೆ ಗೊತ್ತಿಪ್ಪು ಅಲ್ರಿಗ್ಗ ಬಂದು ತೋಂದಿಪ್ಪಾರು ಒಂದು ಅಲ್ರಿಗ್ಗ ನೈಟ್ ಮಾರ್ಕೆಟ್ ಬಂದು ಸೊ ಅಂಚ ಇನ್ನು ತುಳುವ ಫ್ಯಾಮಿಲಿ ನಕಲು ಅಲ್ರಿಗ್ಗ ಬೈದ ಸೊ ವಿಷಯ ಏನಪ್ಪ ಅಂದಾಗ ವಿಷಯ ನಾಳೆ ಇಜ್ಜಿ ನಿಖಿಲ ಬಲೆ ಶಾಪಿಂಗ್ ಮನ್ಪುಗ ಒಂದೆ ಎಕ್ಸ್ಪ್ಲೋರ್ ಮನ್ಪುಗ ನಮ್ಮನ ಜೊತೆ ನಿಖಿಲ ಬಲೆ ಓಕೆ ಸೊ ಏನಪ್ಪ ಅಂದಾಗ ಒಂದು ಪಣ್ಣ ಮೂಲು ಶಾಪಿಂಗ್ ಮನ್ಪರ ಕ್ಯಾಶ್ ಬೋರ್ಡ್ ಅತ್ತೆ ಆಕ್ಚುಲಿ ಮೇನ್ ಎಕ್ಸಾಕ್ಟ್ ಅಂಜ ಬಂದ್ಪೇರು ಕಾರ್ಡ್ ನಡಪುಜಿಗೆ ಕ್ಯಾಶ್ ಬೋರ್ಡ್ಗೆ ಎಂಗ್ಲೆ ಗೊತ್ತು ಎಂಗ್ಲು ಬೈದಿದೆ ತೂಕ ಎಂಗ್ಲ ಶಾಪಿಂಗ್ ಅಲ್ರ ಉಂಡ ಶಾಪಿಂಗ್ ಬರೀ ಎಂಗ್ಲು ತೂಪನ್ ಮಾತ್ರ ಎಂಗ್ಲು ಅಲ್ಲ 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 ಸೊ ತೂಕ ಏನೊಂದು ದೆತೊನ್ಗ ಪರ್ಚೇಸ್ ಮಲ್ಪುಗ ಎತ್ತನ ಪರ್ಚೇಸ್ ಮಲ್ಪುಗ ಕಾಸು ಏನ ಕಾಸು ಎರಡು ಕ್ಯಾಶ್ 100 ದಿರಮ್ ಉಂಡು ಗೊತ್ತಿದೆ ಏನಾಗ್ಬಿಡು ತೂಕ ಬೋಯ್ ಸೊ ಬಾರ್ಲಾಯ್ಕೊಂಡ್ಲೆ ಫುಲ್ಲು ಆಕ್ಟಿವಿಟೀಸ್ ಉಂಡು ಆಕ್ಟಿವಿಟೀಸ್ ಮಂತ್ನ ತಿನ್ಪುನ ಉಂಡು ವಾವ್ ಬಾರಿ ಸೂಪರ್ ಉಂಡು ಎಸ್ಪೆಷಲಿ ಲೇಡೀಸ್ಗೆ ಮಾತ್ರ ಎಲ್ಲ ಉಂಡು ಸಖತ್ತುಂಡಿಯಾ ಶೋಕುಂಡು ಸೊ ಆ್ಯಕ್ಚುಲಿ ಒಂದು ಸೈಡ್ ಫುಲ್ ಸ್ನೋಕರ್ ಪುರ ಉಂಡು ಸ್ನೋಕರ್ ಇಂಟ್ರೆಸ್ಟ್ ನಕ್ಲೆ ಪುರ ಮುಲ್ಪ ಆ್ಯಕ್ಚುಲಿ ಏನು ಇಪ್ಪು ಸಿಸ್ಟಮ್ ಇಪ್ಪು ಪೇ ಮಾಡ್ತದೆ ಬುಕ್ಕೊಂದು ಸೈಡ್ ಫುಲ್ ಡ್ರೆಸ್ ತಪುರ ಉಂಡು ಅಲ್ಲ ಒಂದಲ್ಲ ಲಾಸ್ಟ್ ಟೈಮ್ ಜೊತೆನ T-shirt printing, brother. Okay. Come here. So, We do customize also. yeah. Are you a vlogger? Yeah, Yes. exactly. Boy. So, see, actually, we are looking for like Okay. Mr. and Mrs. like that. Mr. and Mrs. Yeah, in black color. Yeah, we can do it. Expensive another. Engle actually Mr. and Mrs. Engle actually 50 dirhams. So he will make us a good discount now. So I am discussing with you. He will sure give us a good discount. And you guys are come to here and come to this shop, the Print Factory, right? So come to Print Factory. What it down up. But it's already discounted. You want dress? Do you want dress? I want all this. All dress. I am empty purse, okay? ತೂಬುಂತುಲ ಗೆ ಪೊಯ್ ತೂಲದ ಸ್ಟಾರ್ಟ್ ಮಂತಿನಾತೆ ಓಕೆ ಗೊರ್ಸಿ ತೂಬು ಜಾನಿ ಬೋಕೆ ನನ್ನ ಪಂಡ್ರವಲ್ಲಿ ಅವ್ರ ಜೊತೆ ಗೊರ್ಸಿ ಒಂದು ಜೊತೆ ಗೊರ್ಸಿಂದ ಯಾವಂಡಾ ದೇತನೋಡು ದೇತಲ್ಲ ಶೋಕುಂಡು ಮದುತಲೆ ಆಕ್ಚುಲಿ ಇತ್ತೆ ವಿಂಟರ್ ಸೀಸನ್ ಅದೆ ಎಸ್ಪೆಷಲಿ ಎಂಕಂತ 45 ದಿರಮ್ ತುಲ ನೀ ಕೋಲೆಕ್ಷನ್ ತುಲದ ತೂರ ದೇತನದ ಅಂತಾರೆ ಅವ್ ನಿಕ್ಕು ಬಿಡ್ತೀನಿ ತೂರ ಒಂದೊಂದಲ್ಲ ತೂಬುಂತುಲ ಹೆಂಗ ಆಲ್ತೂನಾಗ ಹೆಂಗ್ ಬೋಡ್ಗೆ ಒಂದು ಮಾರಿ ಎದ್ದು ಪೂಲದಾನೆಂದು ಖುಷಿ ತುಲಾಗೆಲ್ಲ ಅವನ್ಜಿ ಖುಷಿಯೇ ವೇತೆ ಮೋನೆಡು ಏನ್ ಪನ್ನೆಲ್ಲ ಒಂದು ಬಾಲ ಒಂದು ರೂಮ್ ಉಂಡ ಒಂದೊಂದು ಓಡು ಹಲೋ ವಿ ಆರ್ ಲುಕಿಂಗ್ ಫಾರ್ ಹೂಗೋಡು ನಿಕ್ಕ ಎ ಸಿ ಉಂಡತ ಎ ಸಿಗು ನಿಕ್ಕು ಡ್ರೈ ಓಕೆ ನೋ ಬಟ್ ವಿ ವಾಂಟ್ ದಿಸ್ ಆಲ್ಸೋ ಯಾ ಬಟ್ I don't first time this I am buying, so advise us for this one. Do you have any discount for us? But how will we change the liquid? No, you can. Okay. The oil, 4 drops. It's together 60. No, not together. ಆ್ಯಕ್ಚುಲಿ ಅವು ಏನು ಪರ್ಚೇಸ್ ಅಲ್ಲಿ ಬಂದಿತ್ತು ಬಾರ್ಗಿನ್ ಬ್ರೆಡ್ ರೇಟ್ ಮಾಡ್ತಿರ್ತಾನೆ ಬಟ್ ಲಾಸ್ಟ್ ಏನನ್ನು ಪನ್ನಾಗ ಹಾಕ್ಲಿಕ್ಕೆ ಕ್ಯಾಶ್ ಬೋರ್ಡ್ಗೆ ಎಂಗ್ಲಡ್ ಕ್ಯಾಶ್ ಇನ್ ಅಫಿಜ್ಜಿ ಎಂಗ್ಲಡ್ ಕಾರ್ಡ್ ಇಪ್ಪನು ಸೊ ಅಂಚದು ಅವೇನು ಸದ್ಯಕ್ಕೆ ಡ್ರಾಪ್ ಅಂತ ಕೂಡ ಫೋನಲ್ಲಿ ಎದುರು ಇತ್ತ ಏನು ಬಡದಿಗೆ ಬಡ ಒಂದುಂಡಿಗೆ
ಅಲ್ಲ ನಾಡೊಂದು ಹೋಗ್ಬಂದಲ್ಲ ಎದುರು ದೂರ ಮಾತ್ರ ಬಿಡೇದಿ ಸೊ ಏನು ತಿನ್ಬೋವಲ್ಲ ನಾನ್ ವೆಜ್ ಐಟಮಾ ಹೂ ನಾನ್ ವೆಜ್ ಐಟಮ್ ಚಿಕನ್ನೇ ಆಕ್ಟಿವಿಟೀಸ್ ಎಲ್ಲ ಒಂದುಂಡು പോയി 5 ರೂಪಾಯಿ ರೌಂಡ್ പോയി ಬರ್ಪನಾಡಿಗೆ तुला खंडाने कोई दादा बोर्ड वाला के नहीं जन बड़ी और फिर चेक कर लो सॉरी वीडियो बना रहे हो नो इधर का भी परफ्यूम का भी वीडियो बना आएंगे हम आएंगे ಸೊ ಬ್ಲಾಗ್ ಮಾಡ್ದಲ್ಲೇ ಪನ್ನಾಗ ಲೆತ್ತೊಂದುಲ್ಲೇರು ಲೈಫ್ ಬೋರ್ಡ್ನಲ್ಲಿ ಎಪ್ಪಿರು ಬೊಕ್ಕಡೆಗೆ ಟೊಪ್ಪಿ ಆಲ್ರೆಡಿ ತಗೊಳ್ಳಿ ಟೊಪ್ಪಿದ್ದೀವಿ ಲೈಕ್ ಬಟ್ ಓಕೆ ಆ್ಯಕ್ಚುಲಿ ಮುಖ ಲೋಕಲ್ ಇತ್ತಾಡಾಂಡ ಅಲ್ಲಿ ರಿಗ್ಗ ಹತ್ತಂಡ ಇಂಚಿನ ಬುರ್ಜ್ ಮಲ್ಪ ನಿತ್ತಾಡಾಂಡ ಆ್ಯಕ್ಚುಲಿ ಇಂಚಿ ಮುಖ ಬರಲ್ಲ ವಿಸಿಟ್ ಮಲ್ಪಲ್ಲಿ ಮಸ್ತ್ ಉಂಡು ಡ್ರೆಸ್ಸಸ್ ಪೂರ ಒಂದು ಬಾರಿ ಚೀಪ್ ರೇಟೆಡ್ ಉಂಡು ಅಂಚ ಸೂಪರ್ ಉಂಡು ಸೊ ತೊಗೊಂದಿಲ್ಲ ಅನ್ನೋದಲ್ಲ ಉಂಡು ಅದು ತಂದ್ರೆ ಅಂದು ತುಲ್ಲಗೆಲ್ಲ ಮೋನೆ ತುಲ್ಲಗೆಲ್ಲ ಎತ್ತೊಂದು ಒಂದು ಒರಿಯ ಬೈದನ ಬೆಸ್ಟ್ ಇತ್ತು ನಂದು ಮಾರೆ ಭಾರಿ ಕಾಸ್ಟ್ಲಿ ಒಂದುಂಡು ಇಂಕ್ ಭಾರಿ ಕಾಸ್ಟ್ಲಿ ಒಂದುಂಡು ಇಂಕ್ ಮೂಲ ಸ್ಪೋರ್ಟ್ಸ್ ಉಂಟು ಜೋಕ್ಲಿಗೆ ಪೂರ ಆಕ್ಟಿವಿಟಿ ಪೂರ ಉಂಡು ಫುಲ್ ಆಕ್ಟಿವಿಟಿలో ಉಂಡು ಒಂದು ಆ್ಯಕ್ಚುಲಿ ಬೇಸಿಕ್ಲಿ ಪಾರ್ಕಿಂಗ್ ಇತ್ತು ನಂದು ಹೆಂಗೆ ಡೌಟು ಬೇಸಿಕ್ಲಿ ಪಾರ್ಕಿಂಗ್ ಇತ್ತು ನ ಜಾಗ ಸೊ ಮಕ್ಕಳೇನು ಯುಟಿಲೈಸ್ ಮಾಡ್ತಾರೆ ಬಾಲೆ ಪೋಂದುಂಡು ತುಲ ಬಾಲೆ ಪೋಂದುಂಡು ಒಡೆಗೆ ಜೋಗ್ಲೆಟ್ ಗೊಬ್ಬರ ಒಬ್ಬನಲ್ಲ ಗೊಬ್ಬನಾ ಹಾಂ ಯಾರಡಿ ಒಬ್ಬ ಅಲ್ವಾ ಪೋಲ ಹಾಂ ಬಾಲೆ ಬಂದು ಮಾರೆ ಒಟ್ರಾಜ್ ಖಾಲಿ ಅವನ ತೆನ್ನ ಮೂಲು ಬಂಜಿ ಪಾಡ್ನದ್ದು ಬಂಜಿ ತಿನ್ಪುನು ಕೆಲವು ಕೂಡ ಸ್ಪೋರ್ಟ್ಸ್ ಉಂಟು ಮಾರೆ ಅಲ್ಲ ಅಲ್ಪಲ್ಲ ಗೊಬ್ಬೊಂದುಲ್ಲೇರು ಉಲೆ ಆ್ಯಕ್ಚುಲಿ ಭಯಂಕರ ಮಲ್ಲ ಉಂಡೊಂದು ಉಪ್ಪಲ ಒಂದುಂಡಲ್ಲ ಅಲ್ಪ ಲೈಟ್ ಪೂರ ಪಾಡ್ದೇರು ಮುಲ್ಪಲ ಕೂಡ ಆಕ್ಟಿವಿಟಿ ಉಂಡು ಭಯಂಕರ ಮಂದಿರಲ್ಲ ಮುಲ್ಪಲ್ ಜೋಕುಲು ಎಲ್ಲ ಗೊಬ್ಬಂದಿಲ್ಲ ಫುಲ್ ಉಂಡು ಆಕ್ಟಿವಿಟಿ ಸೊ ஒரு தான் எங்களேனா ತಿರುಗುದು ಮುಲ್ಪ ಇತ್ತೆ ಬಂಜಿ ಪಾಡ್ರೆ ಹೋಗ್ಬನು ಬಂಜಿ ಪಾಡ್ ಪಿದಾಡ್ನು ಗಂಟೆಲ್ಲ ಆಂಡು ಮೂಲ 2 ಗಂಟೆ 3 ಆಂಡು ಕೊಟ್ಟು ಎಂಗ್ಲಿ ಮುಂಚೆ ಪೋರ್ಲು ಉಂಡು ಸೊ ಈಗ ಬಂಜಿದಾದ ಪಾರ್ಕ್ ಏನುಂಟು ತಗೊಂಡು ಬಂಜಿ ಪಾಡ್ರೆ ಲೆಟ್ಸ್ ಗೋ ಗಾಯ್ಸ್ ಸೊ ಒಂದು ಸೈಡ್ ಫುಲ್ಲು ಫುಡ್ ತಾನೆ ಫುಲ್ಲು ಲಾಸ್ಟ್ ಮುಟ್ಟಲ್ಲ ಖಾಲಿ ಫುಡ್ ತಾನೆ ಕೌಂಟರ್ಸ್ ಉಂಡು ಹೋಯ್ ಮೂಲ ಓ ಫುಡ್ ತನಕ ಅಂದು ತೂಕ ಎಲ್ಲ ಗುಲಾಬ್ ಜಾಮೂನ್ ಅವರು ಗುಲಾಬ್ ಜಾಮೂನ್ ಆಗ್ತದೆ ಬನ್ಸ್ಗೆ ಗೋಳಿ ಬಜೆ ಅದು ಗೋಳಿ ಬಜೆ ಹತ್ತೇವೆ ಬೇತೇವೆ ಬೇದೆ ಫುಡ್ಡು ಸಮಥಿಂಗ್ ಅದ ಹೋಯ್ ಸ್ವಲ್ಪ ಅಲ್ಲ ಪೇರ್ಸ್ ಉಂಡು ಪೇರ್ಸ್ ಏನೊಂದು ಏನೊಂದು ಪಿಜ್ಜಾನಾ ತುಲ ಅಲ್ಲ ಪಿಜ್ಜಾ ಏನು ಪಿಜ್ಜಾ ಪುದರೇನಾ ಚಿಕನ್ ಪಿಜ್ಜಾನಾ ಕೂಡ ಒಂದೇನಾ ಮೂಲು ಸ್ಟ್ರಿಪ್ಸಾ ಪುದರ್ ಗೊತ್ತಿಲ್ಲ ನಮ್ಗೆ ತಿಂದ್ರೆ ಬಲ್ಲಿಗೆ ಗೊತ್ತಂಡ ಅವು ದುಮ್ಮದಕ್ಲಾನೆ ಎಂಕ ಅಂಚೆ ಚಿಕನ್ ಪೀಸ್ ಇತ್ತನ ಅಂದ ತುಲ ಯಾನ ಪಾಪಲ್ಲಿ ತೂ ಬಂದುಲ್ಲ ಅಲ್ಲ ಲೆಗ್ ಪೀಸ್ ಇದು ತಿನ್ನೋಡು ಚಪಂಡ ಈಗ ಲೆಗ್ ಪೀಸ್ ಮಾತ್ರ ಪಡೋದಾ ಇತ್ತೆ ಬಂಜಿಗೆ ಪಣ ಟೈಮ್ ಬಂಜಿ ಪಾಡ್ಗೆ ಬುಕ್ಕ ಬಾತಿರ್ಗ ಬಳ ಒಂದುಂಡು ಜೋರು ಸೊ ಈತ ಮಾತ ಫುಡ್ ಖಾಲಿ ಮಾತ ಐತಿ ಅಭಿಪ್ರಾಯ ಹೋಗಿರು ಹೋಲು ಯಾನ ಇಂಚಿನ ಕೊಲ್ತು ತಿತ್ತಲು ಇಂಚಿನ ಕೊಲ್ದುಲ್ಲ ಮಾರ ನೀರಂತ ಇದು ಪಾರಿಯವಂತೆ ಅಲ್ಲ ನೀರೊಂದು ಖಾಲಿ ಮಂತ ಇತ್ತು ಬಡಿದ ಡಯಲಾಗ್ ತಲೆ ఉంది ಲಾಸ್ಟಿಗೆ ಸೊ ಅಂಚೆ ದಿಪ್ಪ ನಿಂಗೆ ಪಿದಾಡೊಂದಿಲ್ಲ ಸೊ ಎಂಚಾಂಡ್ ಇಂಥ ದಿನ ಸೂಪ ಬಾಂಡ ಕುಲ್ಲು ಅವಾಗ 2-3 ಐಟಮ್ ಪರ್ಚೇಸ್ ಮಲ್ತಾ ಆತನು ಮಾರ ಆ್ಯಕ್ಚುಲಿ ಎನ್ನಡೆಗೆ ಎಂದು ಎಂಚೆ ಇಂಥ ದಿನ ಅಂದು ಏನು ಆನ್ಸರ್ ಅಂತ ಜಸ್ಟ್ ಜೋಕಿಂಗ್ ಸೊ ನೀವು ಪಿದಾಡೊಂದಿಲ್ಲತ್ತೆ ಸೊ ಇನ್ನು ಎಡ್ಡೆ ಟೈಮ್ ಔಟ್ ಆಡ್ ನಂಗೆ ಹೋಗ್ತಿದೆ ಬರ್ತದೆ ಬರೀ ಫಿಲಿಪೈನ್ ಫ್ರೆಂಡ್ಸ್ ಆಯೆ ಎಡೆ ಪಾತೇರಿ ಫಸ್ಟ್ ನಿಲ್ಲೋ ಜಾಯ್ತಾನೆ ಪ್ರಿಂಟಿಂಗ್ದ
ಕಸ್ಟಮೈಸ್ ಪ್ರಿಂಟಿಂಗ್ ದ ಎಡೆ ಪಾತೆ ಇಂಗ್ಲಿ ಮಲ್ತೆಂಗುಲು ಇಂಗ ನೆಕ್ಸ್ಟ್ ಬ್ಲಾಗ್ ಪಾಡುವ ಇಟ್ಲ ತೂವರ ಪಗ ಅಲ್ಲ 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 ಮಿಸ್ಟರ್ ಮಾತ್ರ ತೋಜೊಂದುಂಡು ಮಿಸ್ಟರ್ ಪಿರಾಡುಂಡು ಪಿರಾಡುಂಡು ಸೊ ಇಂಥ ಬ್ಲಾಗ್ ಇನ್ನೆಂಕ್ಲೇನಾ ಸೊ ಅದೆಲ್ಲ ಪಂಡ್ರೆ ಬಲೆ ಬಂಜಿನಿ ಇದನ್ಗೆ ಬಂಜಿ ಫುಲ್ ಆತನಿಗೆ ಅಂಚೆ ಬಿದಾಡೋಣ ಸೊ ನಿಕ್ಲಿಕ್ಕೆ ಎಸ್ ಶಾಪಿಂಗ್ ಲ್ಯಾಂಡ್ ಪುರಾಂಡ್ ಸೊ ಬಿದಾಡೋನು ಲೆಂಕುಲು ఒక మూలేన పన్న కూడా జన పన్నెండు బట్టి దెంకు ఇలా కూడా మూలు ఫుల్ ఫిలిపీన్స్ ಎಷ್ಟು ಸೊ ಫುಡ್ ಲಂಚನೆ ಜಾಸ್ತಿ ಫಿಲಿಪೀನ್ ಬೇಸ್ಡ್ ಫುಡ್ ಉಂಡು ಸೊ ನಮಕ್ ಇಂಡಿಯನ್ಸ್ ಮ್ಯಾಕ್ಸಿಮಮ್ ಪಿಜ್ಜಾ ಉಂಡು ಪಿಜ್ಜಾ ಇಷ್ಟ ಆವಣಾತೆ ಪಿಜ್ಜಾ ಅಂತ ಒಂದು ಎರಡು ಸ್ಟಾಲ್ ಉಂಡು ಪಿಜ್ಜಾ ತ ಸೊ ಅಂಚೆ ದಿಪ್ಪನಾಗ ನಿಕುಲ್ಲಾತೆ ಹೆಲ್ದಿ ಆದಿಪ್ಲೆ ಖುಷಿ ಖುಷಿ ಆದಿಪ್ಲೆ ಸ್ಟೇ ಸೇಫ್ ಸ್ಟೇ ಹೆಲ್ದಿ ಸೊ ಗುಡ್ ನೈಟ್ ಬಾಯ್ ಗುಡ್ ನೈಟ್ ಬಾಯ್